ಅವೇ ದೈವದೇವರ ನಿಂಗು ಚಾಕಿರಿ ಮಲ್ತೊಂದುಲ್ಲ ಐದ ಹತ್ರ ಮಾತೆರ್ಲ ನಿಕುಲು ಏರು ದೈವದೇವರ ನಂಬಿಕೆ ಮುಂಡ ಅಕುಲು ಮಾತೆರ್ಲ ಪೋತೈನು ತೂದು ಮಾತೆರ್ಲ ಸಂತೋಷ ಪಡ್ಲಿ ಎಲ್ಲ ಸಬ್ಸ್ಕ್ರೈಬ್ ಅಂತಿದ್ದಾರಾ ಆ ಮಲ್ದಿಜರ್ ಕೆಲವೇ ಹಾಯ್ ಮಾತಿರೆಗ್ಲ ಎನ್ನಿಕ್ಲ ಮೋಕೆದ ತನ್ವಿ ಸರ್ನ ಫನ್ ವಿತ್ ತನ್ವಿ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಲ್ಲ ಮೋಕೆದ ಎದಕ್ಕೊಂದಿಲ್ಲ ಎಂಕ್ಲಿನಿ ಕಾಂತಾರ ಫಿಲ್ಮ್ ಯಾರ ಪೋಂದಿಲ್ಲ ಅನ್ನೆ ಬೈದೇರತೆ ಅಂಚ ಕಾಂತಾರ ಫಿಲ್ಮ್ ಯಾರ ಫ್ಯಾಮಿಲಿ ದೊಟ್ಟಿಗೆ ಪೋಂದಿಲ್ಲ ಯಾನು ಅಮ್ಮ ಪಪ್ಪ ಅನ್ನೆ ಮುಲ್ಪುಲ್ಲೇರು ಅನ್ನೆ ಪೂರ ಒಟ್ಟಿಗೆ ಪೋಂದಿಲ್ಲ ಫಿಲ್ಮ್ ತೂದು ಬತ್ತ ಕೈ ಎಂಚ ಆತಂಡು ಫಿಲ್ಮ್ ಎಂಚ ಎತ್ತಂಡು ಅನ್ನಕ್ಲೆ ಪನ್ಪೆ ಮಸ್ತ್ ಖುಷಿ ಇಟ್ಟು ಪೋಂದಿಲ್ಲ ಫಿಲ್ಮ್ ತಯಾರಾಗ ಎಂಚ ಎತ್ತಂಡು ಪೂರ ಅನ್ನಕ್ಲೆ ತೋಜಾವೆ ಸಾರಿ ತೋಜಾವಜ್ಜಿ ನಿಕ್ಲ ಪೋದ ಅವಲೆ ತೂಲೆ ಬಟ್ ಎಂಚ ಎತ್ತಂಡು ಪನ್ಪೆ ಅಮ್ಮ ದೂರ ಪೋಪನಮ್ಮ ಪಿಕ್ಚರ್ಗ ಹಾಂ ಜೋರ್ ತಂದೆ ಪಿಕ್ಚರ್ ದೂರ ಓಪನ್ ಪಪ್ಪ ಕುಡ್ಲಾಗ ದಾದಕ್ಕೆ ತಿರ್ಗೆರೆ ಓಪನ್ ಅನ್ನೆ ಬೈದಿರತ್ತ ಖುಷಿ ತಂದೆ ತಿರ್ಗೆರೆ ಓಪನ್ ಅನ್ನ ನೋಡ್ತೀವಿ ಅನ್ನೆ ಮಸ್ತ್ ಕನ ಇದೆ ಬೆಂಗಳೂರದ್ದು ಅಂಚ ಇನ್ನು ಖಾಲಿ ಅಂತಾರೆ ಹೋಗೊಂದಿಲ್ಲ ಮಸ್ತ್ ಕೋಡಿ ಪೂರಲೆ ತುಂಬೋಪರಿಗೆ ದೂರ ಪೂರಲೆ ತುಂಬೋಪರನ್ನ ದೂರನಲ್ಲೇ ತುಂಬೋಲೆ ಅನ್ನಾಗ ನಾಚಿಗೆ ನಾವೇ ಪಾತಾರೆ ನನ್ನೆ ಸೈಲೆಂಟ್ ಕಿಲ್ಲರ್ ಫುಲ್ ವಿರುದ್ಧವಾದ ದಾದ ನನ್ನ ಪಜ್ಜಿರ್ ಪೂರ ತಿನ್ನೊಂದು ನುಪ್ಪಾಡ್ದಿಜಾರ ಅಮ್ಮ ತೆಲಿಪ್ಲೆ ಮಲ್ಲೆಜ್ಜಿ ತೆಲಿಪ್ಲೆ ಕೂಲಿ ಬಿಡ್ಲೆ ಕೂಲಿ ಬಿಡ್ಲೆ ಅವತ್ತ ಐರಾವತ ಬರೋದು ಎಂಕಲ್ನ ಫೈನಲಿ ಎಂಕ್ಲ ಸಿಸಿಗೆ ಭತ್ತ ಬೊಕ್ಕ ಅಮ್ಮ ಫುಲ್ಲು ತಗೊಂಡಿಲ್ಲೇರು ಫಸ್ಟ್ ಟೈಮ್ ಬರ್ತೀನತ್ತೆ ಅಂಚ ಫುಲ್ಲು ಮಾಲ್ ತಗೊಂಡಿಲ್ಲ ಅಮ್ಮನ ಪೊಕ್ಕಲ್ಲ ಅಣ್ಣ ಅಣ್ಣ ಮುಲು ಸಂದೇಶನೆ ಬೈದೇರು ಗೊತ್ತುಂಡತೆ ಎನ್ನ ಚಾನಲ್ದ ಗೆಸ್ಟ್ ಮೇರು ಹಾಯ್ ಎಂಕಲ್ ಪಾಪ್ಕಾರ್ನ್ ದೆತನರ ಬೈದ ಮುಲ್ಪ ಫಿಲ್ಮ್ ತುನಗ ಪಾಪ್ಕಾರ್ನ್ ತಿನ್ನೋ ಪಾಪ್ಕಾರ್ನ್ ದೆತ್ತಂದೆ ಫಿಲ್ಮ್ ಮುಗಿನಾನೆ 2 ಗಂಟೆ ಅಣ್ಣ ಸೀದ ವನಸು ಬತ್ತ ಎಂಕಲ್ 11 ಗಂಟೆದ ಶೋ ಪೋತಿನತ್ತ ಅಂಚ ಎಂಕಲ್ ವನಸ ಅದು ಕೂಡ ಮಾಲ್ ತುಯರಗಂದು ಬತ್ತೀನಿ ಫುಲ್ಲು ಮಾಲ್ ಅವರ ತಿರ್ಗದು ಪೋಯಿ ಏಪೆಲ್ಲ ಬರ್ಪುಜತ ಅವೆಗೋಸ್ಕರ ಬತ್ತೀನಿ ಕೂಟ ಎಂಕಲ್ ಸಿಸಿಡು ಒಂದ ತಿರ್ಗಗ ಪಂಡದು ಅಮ್ಮ ಫಸ್ಟ್ ಟೈಮ್ ಬರ್ಪು ನೈಟ್ ಪೂರ ಪೋಯರು ಕೋಡಿಯರು ಮಾಲ್ ಪಿದೆ ಬರ್ತದ ಐಡಿಯಲ್ಗೆ ಐಸ್ ಕ್ರೀಮ್ ತಿನ್ನೋದು ಬರ್ತೀನಿ ಅಂಕಲ್ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ. ಇಂಕನ ಫಿಲ್ಮ್ ಪೂರ ತೂದಾಂಡ್ ನನ್ನ ಫಿಲ್ಮ್ ಎಂಚೆತ್ತು ನನ್ನ ಯಾನ್ ಬೊಕ್ಕ ಪನ್ಪ ಇತ್ತೆ ಎಂಕುಲು ಬತ್ತಿನಾತೆ ಮಸ್ತ್ ಲೇಟ್ ಆಂಡ್ ಇಲ್ಲದ ಚೂರು ಬೇಲ ಆಯ್ ಬೊಕ್ಕ ಪಂಡ ಪೆತ್ತ ಪೂರ ಉಂಡತೆ ಅವೆತ್ತ ಪೂರ ಬೇಲ ಆಯ್ ಬೊಕ್ಕ ಬೊಕ್ಕ ಫಿಲ್ಮದ ಬಗ್ಗೆ ಬೊಕ್ಕಿನಿತ್ತ ಪೂರ ದಾದಂದು ಪನ್ಪ ಮಸ್ತ್ ಬಚ್ಚಂದುಂಡು ಅಮ್ಮ ಫುಲ್ ಖುಷಿ ಇಟ್ಟಿರ್ಲೇರು A few moments later. And ಪೂರ ಬೇಲ ಆ್ಯಂಡ್ ಇನ್ನಿತ ಡೇ ಅಂತೂ ಮಸ್ತ್ ಒಂಥರ ಎಡ್ಡೆ ಇತ್ತುಂಡು ಡಿಫ್ರೆಂಟ್ ಆದಿತ್ತು ಎಂಕ್ಲನ ಡೇ ಇನ್ನಿತ್ತ ಆ್ಯಂಡ್ ಫಿಲ್ಮದ ಬಗ್ಗೆ ಪನೋಡ ಆ್ಯಂಡ್ ದಾದ ಪನೋಡುಂದೆ ವರ್ಡ್ಸ್ ತಿಕ್ಕೊಂದು ಜಾತ್ ಎಡ್ಡೆ ಫಿಲ್ಮ್ ಬೊಕ್ಕ ಬೊಕ್ಕದಾದ ಹೊಂಡ ಇಂದು ಐದಾದ ಪಂಡ ವಿಷಯ ಈ ದೈವ ದೇವರ ಬಗ್ಗೆ ಏರೆಗ್ ದಾಲ ಗೊತ್ತು ಜಾಕ್ಲೆಗ್ ದೈವದ ಕಲೆಕಾರ್ನಿಕ ದಾದ ಪಂಡದ ಮಾತ್ರ ಆರ್ ಋಷಭ್ ಶೆಟ್ಟಿ ಎಡ್ಡ ರೀತಿಡ್ ತೆರಿಪಾದೇರ್ ಅಂಚ ಮಸ್ತ್ ಖುಷಿ ಆಪುಂತು ಇಯರ ದೈವ ದೇವರ್ನ ಕಲೆಕಾರ್ನಿಕನ ಎಂಕಂದು ಮಸ್ತ್ ಇಷ್ಟ ಅಂಡ್ ನನ್ನ ಪಪ್ಪಗ್ ಅಮ್ಮಗ್ ಪೂರ ಎಂಚ ಅಂಡ್ ಕೇನ್ಗ ಬಲೆ ಎಂಚ ಪಪ್ಪ ಫಿಲ್ಮ್ ಎಂಚ ಅಂದಿರ ಬಾರಿ ಖುಷಿ ಆಂಡವು ಅಂಚಣ ಒಂಜಿ ಫಿಲ್ಮ್ ಇತ್ತಿನಟ ಬೂತಿನ್ಲ ಅಜ್ಜಿ ಅಣ್ಣ ದೈವ ದೇವರ ಒಂಜಿ ಚಾಕ್ರಿ ಮಂತೊಂದು ಇತ್ತಿನ ಎಂಕುಲು ಅಂಚಾದಿಪ್ಪುನಗ ಎಂಕ್ಲೆ ಮಾತೆಲ್ಲ ಪಣಂತೀರು ನಿಕುಲು ತೂಲೆ ತೂಲೆ ಒಂದು ಪಣೊಂದಿತ್ತೀರು ಅಣ್ಣ ಎಂಕ್ಲೆ ಪೋಪುನ ಅಂಚಿನ ಒಂಜಿ ಚಾನ್ಸ್ ಇಜ್ಜಾನ ಇನಿತಾದ್ ಇನಿಕ್ ಇನಿ ಎಂಕ್ಲೆ ಜೋಕುಲು ಮಾತ ಸೇರ್ದು ಮಗಲ ಮಗೆಲ ಸೇರ್ದು ನಂಗೆ ಲೆತೊಂದು ಪೋಯಿರು ಲೆತೊಂದು ಪೋಯಿನ ಎಂಕ್ಲೆ ತೂಯಿನ ಅಂದ್ ಮಾತೆಲ್ಲ ಪಂಡಿನಲ್ಲ ಸರಿ ಎಂಕುಲು ತೂವೊಡು ಆಯ್ನಂಚಿನ ಒಂಜಿ ಎಂಕುಲು ಮಲ್ಪಿನಂಚಿನ ಚಾಕಿರ್ಲ ಅವೇ ದೈವ ದೇವರ ಎಂಕುಲು ಚಾಕಿರಿ ಮಂತೊಂದುಲ್ಲ ಐದ ಹತ್ರ ಮಾತೆರ್ಲ ನಿಕುಲು ಏರು ದೈವ ದೇವರ ನಂಬಿಕೆ ಉಂಡ ಅಕುಲು ಮಾತೆಲ್ಲ ಪೋತೈನು ತೂದು ಮಾತೆಲ್ಲ ಸಂತೋಷ ಪಡ್ಲಿ ಅಂಚಿನ ದೈವ ದೇವರಿಗಳ ಎಂಕ್ಲೆ ಮಾತೆಲ್ಲ ಪ್ರಾರ್ಥನೆ ಮಲ್ಪುನ ಕೇಂದ್ರ ಮಾತೆಲ್ಲ ಆಯುಷ ಆರೋಗ್ಯ ಭಾಗ್ಯವನ್ನು ಕೊಡ್ದು ಸುಖ ಶಾಂತಿ ನೆಮ್ಮದಿನ ಹೋರಾಟ ಮಾಡೋದು ಎಂಕುಲು ಅಂಚಿನ ಐನ್ ಮಲ್ತಿನ ಅಂಚಿನ ರಿಸಿಸ್ ಸೆಟ್ಲ ಆರೋಗ್ಯ ದೇವರ ಅನುಗ್ರಹ ಕೊರಡು ನನಾ ತಾಯಿನ ಅಂಚಿನ ಅಂಚಿನ ಒಂಜಿ ಎಡ್ಡೆ ಪಿಕ್ಚರ್ನ ಮಂತದ್ದು ಆರ್ ಒಂಜಿ ಜನಕ್ಲೆಗ್ ತೆರಿಪಾದ ಹೋರಾಟ ಮಾಡೋದು ಎಂಕುಲು ಒಂಜಿ ಆಸೆ. ಎಂಚೆತ್ತು ನಮ್ಮ ಫಿಲ್ಮ್ ಬಾರಿ ಖುಷಿ ಇತ್ತು ಅಂದೆ ಇಷ್ಟ ಅಂದಿರೆಗ್ ಬಾರಿ ಖುಷಿ ಬಾರಿ ಖುಷಿ ಅಣ್ಣ. ಇನಿ ಮಾಲ್ ನೆಟ್ ಪೂರ ಪೋಯರತ ಅವು ಮೊಟ್ಟುದೆಡ್ ಪೂರ ಬರ್ತಿರತ ಟೆನ್ಷನ್ ಸುರುಕೊರ ಪೊಡಿಗೆ ಅವ ಎಸ್ಕಲೇಟರ್ ಪೂರ ಪೋಯರಿದಿ ಲೆತೊಂಪೋಯ ಎಂಚ ಬೊಕ್ಕ ಖುಷಿ ಬೊಕ್ಕ ಖುಷಿ ಅನ್ಗೆ ಅವೇ ಯಾನ್ ವಿಡಿಯೋ ಪಾಡ್ದಿತ್ತತೆ ಸುರುಕೊರೆ ನಾನು ಹೋಯ್ತು ಪಾಡ್ದಿರು ಬೊಕ್ಕ ಯಾನೇ ಪೋಪುನ್ ಬಂಗಾಡು ಏನಾನೇ ಹೋಯ್ತಂದು ಯಾರು ಹಿಂಗೆ ಶುರು ಆತ ಹಿಂಗೆ ಗೊತ್ತಿಲ್ಲ ನಂದೆ ಹೌದಾದ ಪೋಪಿಂದೆ ಹಿಂಗೆ ಗೊತ್ತಿಜ. ಅಚ್ಚ ಖುಷಿ ಅಣ್ಣೇನಿ ಬಾರಿ ಖುಷಿ ಇನಿ ಮಸ್ತ್ ಖುಷಿ ಅಣ್ಣ ಅಮ್ಮಗ್ಲ ಪಪ್ಪಗ್ಲ ಮಸ್ತ್ ಖುಷಿ ಅಣ್ಣ ಅಂಚನೆ ಎಂಕ್ಲೆಗ್ಲ ಖುಷಿ ಅಂಡ್ ಅನ್ನಾಗ್ಲ ಅನ್ನಾಗ್ ಪುರೆಂಚ ಅಂಡ್ ಫಿಲ್ಮ್ ಅಂದಕ್ಕೆ ಹೆಂಗ ನಮ್ಮ ಚಾನೆಲ್ the guest ಮೇರು ಮೆರಡಕ್ಕೆ ಏನು ಗೆಂಚಾತನ್ ಫಿಲ್ಮ್ ಬಂದು ಸೂಪರ್ ಫಿಲ್ಮ್ ಬಾರಿ ಶೋಕ್ ಇತ್ತು ಸುರುಡ್ದು ಲಾಸ್ಟ್ ಮುಟ್ಟ ಫಿಲ್ಮ್ the making ಬೊಕ್ಕ ಮ್ಯೂಸಿಕ್ I ಬೊಕ್ಕ ಸ್ಟೋರಿ ಟೆಲ್ಲಿಂಗ್ ಬೊಕ್ಕ ಕಾಮಿಡಿಲ ಸೀನ್ the ಒಟ್ಟೊಟ್ಟಿಗೆ ಸ್ಟೋರಿಗೆ ರಿಲೇಟ್ ಆಗಿಲ್ಲಕನೆ ಕಾಮಿಡಿ ಸುರುದು ಲಾಸ್ಟ್ ಮುಟ್ಟ ಓರ ಒಂದಿಲ್ಲ ಬೊಕ್ಕ ಒಂಜಿ ಒಂಜಿ ಸ್ಪೆಷಲ್ ಒಂಜಿ ರಡ್ ಮೂಜಿ ಕೊಡು ಎಕ್ಸ್ಪೀರಿಯನ್ಸ್ ಆಪಿನ ಸೀನ್ಸ್ ಮಾತಾಡ್ತೀನಿ ಸೂಪರ್ ತೂಲೆ ಮಾತಾಡಲ್ಲ ಶೋಕ್ ಉಂಟು ಆಲ್ರೆಡಿ ಮಾತಾಡಲ್ಲ ತೂದಾದಿಪ್ಪಿ ಎಂಕ್ಲೆ ಲೇಟ್ ತೋಜಡು ಎಂಕ್ ಲೇಟ್ ತೋಜಡು ಅನ್ನ ಬರಡೊಂದು ವೆಯ್ಟ್ ಮಂತೊಂದು ಇತ್ತು ಅಂಚ ಲೇಟ್ ಆಂಡ್ ಮಾತೆರ್ಲ ತೂದಿಪ್ಪರು ತೂವನ್ನಿನ ಅಕಲ್ ತೂಲೆ ಬೊಕ್ಕ ಎಂಕಿನಿ ಸ್ಪೆಷಲ್ ಅದ ಎಕ್ಸ್ಪೀರಿಯನ್ಸ್ ಆಯಿಂದಾದ ಪಂಡ ಎಂಕ್ ಫುಲ್ ಪಿಕ್ಚರ್ಡ್ ಒಂಜಿ ಕೋಡಿಡ್ಲ ಚಪ್ಪಲ್ ಅಂತೂ ಪಾಡ್ಯಾರ ಒಂದಿಜ್ಜಾಣಿ ಯಾನ್ ಒಲ್ ದೈವ ದೇವರ್ನ ನೆತ್ತಲ್ಪನೇ ಉಲ್ಲ ಅನಿಸೊಂದಿತ್ತು ಎಂಕ್ ಓಲ್ಲ ಚಪ್ಪಲ್ ಪಾಡ್ಗಂದೆ ಅನಿಸೊಂದಿಜ್ಜಾನ್ ಚಪ್ಪಲ್ ಪಾಡ್ದಿತ್ತುಂಡಲ್ಲ ಅವ್ ಕೈ ದೆಪ್ಪರ್ನೆ ಪೋಂದಿತ್ತು ಚಪ್ಪಲ್ ಪಾಡ್ದು ತುಯ್ಯರ್ನೆ ಒಂದಿಜ್ಜಾಣೆ ಎಂಕ್ ನಿಕ್ಲೆಗ್ ಲಂಚನ್ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪು ಒಂಜಿ ವೇಳೆ ಆದಿಜ್ಜಿಂಡ ಮೀನ್ಸ್ ಏರ್ಲ ಪೋದಿಜ್ಜಿಂಡ ಅವರ ಪೋಲೆ ತೂಲೆ ಎಡ್ಡೆ ಫಿಲ್ಮ್ ಮಾತ್ರ ಒಂದು ಅಮ್ಮ ಎಂಚೆತ್ತನ್ ಫಿಲ್ಮ್ ಮಸ್ತ್ ಎಡ್ಡೆ ಎತ್ತಂಡು ದೇವದೇವರ ನಿಮಿತ್ತ ಮಸ್ತ್ ನಂಬಿಕೆ ಎತ್ತಿನ ಕೆಲವರ ತೂವಳೆ ನಂಚಿನ ಮೂವಿ ರಿಷಬ್ ಶೆಟ್ಟಿ ಮಸ್ತ್ ಎಡ್ಡೆ ಮಲ್ತದೇರು ಹೂವೆ ಪಾತ್ರಡ್ಲ ಒಂಜಿ ದಾದಲ ಒಂಜಿ ಮಿಸ್ಟೇಕ್ ಇಜ್ಜಾಂದಿ ಲೆಕ್ಕ ಎಡ್ಡೆ ನಿರ್ದೇಶನ ಮಲ್ತದೇರು ಆ ಅಭಿನಯ ಎಲ್ಲ ಎಡ್ಡೆ ಎತ್ತಂಡು ಮಸ್ತ್ ಎಡ್ಡೆ ಮಸ್ತ್ ಲೈಕ್ ಖುಷಿ ಅಣ್ಣ ಮಸ್ತ್ ಖುಷಿ. ಬಾಯ್ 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 ಬಾಯ್. ಇನಿ ಆಂಡ್ ಪಿಕ್ಚರ್ ಇನಿತಾಂಡ್ ಎಂಕ್ಲ ಪಿಕ್ಚರ್ ಪೂರ ತೂದಾಂಡ್. ಬಾಯ್, ನಿಕ್ಲ ಪೋದು ಪಿಕ್ಚರ್ ತೂಲೆ. ತೂಲೆ. ಬಾಯ್, ಎನ್ನ ಬ್ಲಾಗ್ ನಿಕ್ಲ ಫ್ಯಾಮಿಲಿ ಸಮೇತ ಪೋಲೆ, ಮಾತೆರ್ಲ ತೂಲೆ, ಎಂಜಾಯ್ ಮಲ್ಪಲೆ. ಇತ್ತೆ ಬ್ಲಾಗ್ ಮುಗಿಪ್ಲೆ. ಮುಗಿಪ ಐದು ನಿಕ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಬೊಕ್ಕ ಬೆಲ್ ಬಟನ್ ಒತ್ತುಲೆ. ನನ್ನ ಸಬ್ಸ್ಕ್ರೈಬ್ ಅಂತಿದ್ದೀರಾ? ಆ ಮಲ್ದಿಜರ್ ಕೆಲವರೆ ನನ್ ಸಬ್ಸ್ಕ್ರೈಬ್ ಮನ್ಪುಲವೆ ಪ್ಲೀಸ್. ಎನ್ನಲ ವಿಡಿಯೋ ಬರೋದು ಕಾತುಂಡು ಅರ್ನ ಬರ್ಸಿ ಎನ್ನ ವಿಡಿಯೋ ಕಾಪ್ಲೆ ನಿಕ್ಲಿ. ಬಾಯ್ ಬಾಯ್. ಬಾಯ್ ಬಾಯ್ ಬಾಯ್.